ಹಾಯ್ ನಮಸ್ಕಾರ ದೋಸ್ತಲೆ ಮತ್ತೇನು ಚೊಲ್ಲಾರು ನಮ್ಮಂತೂ ಸೌಖ್ಯವಾದಿಲ್ಲ ಮಸ್ತ್ ದಿನದ ಬೊಕ್ಕ ಇಲ್ಲವಂತೆ ಬಿನ್ನೇರು ಬೈದೇರು ಬಿನ್ನೇರು ಪಂಡ ಸೌಮ್ಯನ ಅಕ್ಕನ ಜೋಕುಲು ಮತ್ತ ಅಂತ ಜೋಕುಲು ಮತ ಸೇರಿದು ಒಂಜಿ ರೆಸಿಪಿ ಮಲ್ ತಂದುಲ್ಲೇರು ಅಂಚೆ ನಿಗ್ಲೇ ಇಲ್ಲ ಏನು ತೋಚ್ಪಾಗ ಪಂಡದು ಈ ವಿಡಿಯೋ ಮಲ್ ತಂದುಲ್ಲೆ ಅಂದೆ ಜೋಕಲ್ನ ರೆಸಿಪಿ ಪೂರ ರೆಡಿ ಆವೊಂದುಂಡು 4 ಜನ ಸೇರಿದು ರೆಸಿಪಿ ಪೂರ ರೆಡಿ ಮಲ್ ತಂದುಲ್ಲೇರು ಅಂದೆ 4 ಜನ ಅದಿತಿ ವಂಶಿ ಸದ್ವಿನ್ ಅದ್ವಿತ್ 4 ಜನ ಕುಲ್ಲೊಂದು ಅಲ್ಲ ರೆಸಿಪಿ ರೆಡಿ ಆವೊಂದುಂಡು ದಾದ ಅಲ್ಪನೆಗಳು ಚರ್ಮುರಿಯಾ ಆಯ್ತು ಸರ್ ಅಣ್ಣ ಕಟ್ ಮಾಡ್ತಾರ ಓಕೆ ಪೂರ ಕಟ ರೆಡಿ ಮಾಡಿ ದೀತೇರು ನೀವು ಹೇಳ್ತೇನೆ ಅಲ್ಪನಿ ಲಿಂಬನ್ ಸ್ಮೂತ್ ಮಾಡ್ತೀನಿಯಾ ಇದ ಅಲ್ಪನಿ ಓವು ಅಂದ ಸರಿ ಇಂಚ ಮಲ್ತನ ಚರ್ಮುರಿ ತಿನ್ನೋಲಿಯ ನಾವ ತಿನ್ನೋಲಿಯಾ ಸರಿ ಗೊತ್ತು ಮಲ್ಪ್ಲಿ ಅಣ್ಣ ಕಟಿಂಗ್ ಮಾಡೋಣ ಮೆಲ್ಲ ಬಿಸ ತಿಂಬೆ ಹೌದು ಎಪ್ಪಿರಲ್ಲ ಬಿಸತಿ ಮೆಲ್ಲ ಬತ್ತು ನಾ ಬಿಸತಿ ಆಗ ಹಚ್ಚಿ ಯಾವಾ ಆತೇನಾ ಹೆಂಗೆ ಗೊತ್ತಿಜಪ್ಪ ನಿಗ್ಲಿ ಮಾಡ್ತೀವಿ ನನಗೆ ಬೋರ್ಡ್ ಒಂದು ಬೋರ್ಡ್ನ ಮಾಡಿ ಬಿಡ್ತಿದೆ ಯಾವ ರೆಡಿ ಆಗ್ಲಿ ಇದಾದ ಮಲ್ಪ ಬೇಗ ಏನಂತ ಒಂದು ಉಲ್ದಿ ಇನ್ನಿತ್ತ ಚರಂಬೂರಿ ರೆಸಿಪಿ ಇವತ್ತದು ಅದಿತಿನ ಮಲ್ಪ ಅಲ್ಪಗ ದಾದಾಬ್ರ ಪಾಡುವ ದಾದ ಮಲ್ಪ ಒಂತ ಉಂಡು ಒಂದು ಎಣ್ಣೆ ಮಾಡನಿ ಬೊಕ್ಕ ಕಡಲೆ ಪೂರ ಮಾಡೋಣ ಬೇಡ ಹಾಕ್ಬಾರ್ದು ಟೊಮೆಟೊ ಕ್ಯಾರೆಟ್ ಕೊತ್ತಂಬರಿ ಸೊಪ್ಪು ಈರುಳ್ಳಿ ಒಂದು ಇತ್ಲ ಬೇಡ ಹಾಂ ಜೋಕ್ಲಿಗೆ ರಜೆ ತಿಕ್ಕಂಡ ಇಂಚಿತ್ನ ಕೆಲವು ಪೂರ ಪ್ರತಿಭೆ ಬಿದೆ ಯಾರಪ್ಪ ಚರ್ಮುರಿ ಮಲ್ಪುನ ಅದೇ ಎಡ್ಡೆ ಡ್ಯಾನ್ಸ್ ಮಲ್ಪೋರು ಮತ್ತೆ ಡ್ಯಾನ್ಸ್ ಮಲ್ಪದ ಎಡ್ಡೆ ತಿಳಿಪೋಲ್ಲ ಆ್ಯಕ್ಚುಲಿ ಅಲ್ಲಿಗೆ ವ್ಲಾಗ್ ಮಾತ್ರ ಮಲ್ಪ ನನಗೆ ಮಸ್ತ್ ಇಷ್ಟ ಬಟ್ ಒಂತ ನಾಚಿಕೆ ಉಂಡು ನಾನೊಂದು ಏರಿಯದು ಹಂಡಿಜತ್ತ ಆ್ಯಕ್ಚುಲಿ ಇಂಬೆ ಬತ್ತದು ಸೌಮ್ಯನ ಎಲ್ಲಿ ಅಕ್ಕ ನಮಗೆ ದಿವ್ಯ ಬಣ್ಣದ ನಮಗೆ ಮೋಲು ಮಾಲತಿ ಮಲ್ಲಕ್ಕನಲ್ನ ಅದೇ ಆಯ್ ಸುಬ್ರಯ್ ನಮ್ಮನ ಸದ್ವಿನ್ ಒಂದು ಅಲ್ನ ಇಲ್ಲೆಕ್ಕ ಮಗಲು ಇಂಚೆ ಮಾಡ್ನಿ ಈ ಹಣ್ಣು ಹೊಡತ್ತಾ ಮುಂಚೆ ಹೊಡಿ ಅತ್ತಿತ್ತು ಲಿಂಬು ಆಡ್ನಿಯಾ ಓಕೆ ನಾನು ಮುಂಚೆ ಹೊಡಿ ವಾಡ್ದು ಖಾರ ತಿನ್ನಲಕ್ಕ ಮಲ್ಪೊಚ್ಚಿ ನೀ ಖಾರ ಇಷ್ಟನಾ ಬಾಡು ಪಂಡಿನಿ ಆಯಿ ಹೆಂಗೆ ಮರಪುಂಡು ಮಲ್ಪೆ ಅಂದು ಏರು ಬಿಡ್ತೀರಪ್ಪ ಲಾಸ್ಟ್ ಮಲ್ಪಿ ಮಿಕ್ಸ್ ಓಕೆ ದಾದಾ ಕುರಿ ಮಾಡಿದ್ದೀರಾ ಚರಂಬುರಿ ಹತ್ತ ಅಂದ ಹಾಂ ಇತ್ತೊಂದು ಕುರ್ಲಾರಿಯಾ ಜೋರು ಬಾತಲ್ಲ ಜೋಕ್ಲಿ ಇಲ್ಲಿ ಮತ್ತೆ ಏನು ನೆಜ್ಜಿ ಆ್ಯಕ್ಚುಲಿ ಹಿಂಗೆ ಕೋಡೆ ಡಿ ಮಾಡ್ಬೋದು ಇತ್ತು ಅಲ್ಪ ಆತನ ಚರ್ಮರಿ ಉಂಟು ಹಾಂ ಕುರ್ಲರಿ ಹಾಂ ಮಾಡಿ ಅದಲ್ಲ ಯಾವ ಬನ್ನಿ ನಾನು ಫ್ರೈ ಕೊಲ್ತು ಮಿಕ್ಸ್ ಮಾಡ್ಬಿಡತ್ತಾ ಅನ್ನ ಈ ಮಿಕ್ಸ್ ಮಾಡ್ಬೋದು ಕಲರ್ ಮುಂಚೆ ಕಲರ್ ಬರ್ತದಾ ಬೊಕ್ಕ ಚಾಮುರಿ ಬೊಕ್ಕ ಬೊಕ್ಕ ತೂಕ
ಹಾಂ ತೋಬಡ ತಿಂತೀಯಾ ಚೆಕ್ ಕೈಟತ್ತ ಕೂಡ ನಾನಂತ ಚೆಕ್ ಆಗಿನ ಸ್ವಲ್ಪ ಜೀರು ಮಾಡ್ತಾರೆ ಅದಪ್ಪ ಹ್ಞೂ ನೀವು ಮಲ್ಕೋತಾ ಇಪ್ಪ ಮಲ್ಪಡೋದು ಈ ನೆಡದುಂಬು ಚರ್ಮರಿ ಮಲ್ದ ಇಲ್ಲ ಸರಿ ಮಲ್ತ ಬೆಚ್ಚದ ಅಪ್ಪ ಪಾನಿಪುರಿ ಈ ಕಳತ ಕಳತ ಮಾಡ್ತೀವಿ ಪಾನಿಪುರಿ ಕೆಲವು ಅಂದ ಸೂಪರ್ ಇದದ ಮಲ್ಪಾರ ದಾದ ಮಲ್ಪಾರ ಹಾಂ ಚಪಾತಿ ಹಾಂ ಬೊಕ್ಕ ಸ್ಯಾಂಡ್ವಿಚ್ ಸ್ಯಾಂಡ್ವಿಚ್ ಸೂಪರ್ ಮಲ್ಪ ನೀ ಹಿಂಗೆ ಮಲ್ತ ಬರ್ತಾನ ಬ್ರೆಡ್ ಬ್ರೆಡ್ ಕಣಕ್ಕ ಕೇಕ್ ಬ್ರೆಡ್ ಹ್ಞೂ ಸರಿ ಇಂಗ್ಲಿ ಗೊತ್ತಿಜ್ಜನ ರೆಸಿಪಿ ಊರಿ ಜೋಕ್ಲಿ ಗೊತ್ತು ಮಾರೆ ಹಾಂ ನಿಕ್ ಗೊತ್ತುಂಡಾ ದಾದಾ ಬೈ ಬೊಕ್ಕ ಬೊಕ್ಕ ನಕ್ಕು ಬಾಲೆ ನಕ್ಕು ಉಂಡಾ ಓಕೆ ನಮ್ಮ ಚರ್ಮುರಿ ರೆಡಿ ಎಸ್ ಬಿರ್ಕಣ ಬೊಕ್ಕ ಮೆದ್ದು ಮಾಡ್ದ ಉಂಡ್ಯಾ ಹಾಂ ಉಂಡಾ ചർമ്മതി റെഡിയാണ്ട് സൂപ്പർ വരമാട്ടുണ്ട് ಓಕೆ ಬೇ ಚರ್ಮುರಿ ಮತ್ತು ರೆಡಿಯಾಂಡು ಏರು ಮತ್ತು ಚರ್ಮುರಿಗೆ ಇಷ್ಟ ಏರಿಯಾಗೆ ಒಂದು ಕಮೆಂಟ್ ಇಟ್ಟು ತೆರಿಪಾಲೆ ನಮ್ಮನ್ನ ಜೋಕುಲ್ಲ ಚರ್ಮುರಿ ಒಂದು ಮೂಲು ಎರಡು ದಿನ ಮುಂಚಿದೇರು ಹಾಂ ಏನು ಟೇಸ್ಟ್ ತುಪ್ಪನಿದೆ ಆಯ್ತಾ ಯಾ ಟೇಸ್ಟ್ ಯಾನೇ ತುಪ್ಪೆ ಓಕೆ ಜೋಕುಲ್ ಮಲ್ತನ ಚರ್ಮುರಿ ಎಂಚುಂಟು ತೂಕ ಟೇಸ್ಟ್ ಸೂಪರ್ ಆತಂದ್ಯಾ ಶೋಕ ಆತಂಡು ದಾದ ಪಿದೆ ಮತ್ತು ತಿಂದುಂಡ ಆತೊಂಜಿ ಟೇಸ್ಟ್ ಇಪ್ಪುಜಿ ಬಟ್ ಹೆಂಗೊಂದು ಟೇಸ್ಟ್ ಮಸ್ತ್ ಖುಷಿ ಉಂಡು ಶೋಕ ಉಂಡು ಬಟ್ ಒಂಚೂರು ಉಪ್ಪು ಕಮ್ಮಿ ಉಪ್ಪೊಂಚೂರು ಬೇಡ ಉಪ್ಪೊಂಚೂರು ಪಾಂಡ ಬಟ್ ಉಪ್ಪು ಇಪ್ಪುಂಡು ಬಟ್ ನೆಟ್ಟು ಉಪ್ಪಿಜ್ಜಿ ಉಪ್ಪೊಂಜಿ ಪಾಂಡ ಸೂಪರ್ ಆಪು ನಾನು ಪಕ್ಕ ನಿಖಿಲ್ ತಿನ್ನಲಿ ಟೇಸ್ಟ್ ತುಲಗಿ ಉಪ್ಪು ಸರಿ ತುಲಗ ಉಪ್ಪು ಕಮ್ಮಿ ಅದ ಉಪ್ಪು ಸರಿ ಅಂತೂ ಇಂತೂ ನಮ್ಮ ಜೋಕಲ್ನ ಅಂಜಿ ಚರ್ಮುರಿ ಆಂಡು ಬಾರಿ ಶೋಕಿತ್ತು ತೂಕ ನನ್ನ ಮಲ್ಲಾಗಲಿ ಕೂಡ ಇಲ್ಲೇ ತಿಂದಾಗಲಿ ಇಂಚಲ್ಲ ಒಂದು ಪಂಪಿರು ತೂಕ ಎಲ್ಲ ಮಾತ್ರ ಮಸ್ತ್ ನಾವಲ್ಲ ಚರ್ಮುರಿ ಮಲ್ಪಾರೆ ಬೇ ಸದ್ವಿನ ಕಲದೊಂದಿಲ್ಲ ಬಾರಿ ಅಡ ಮಿಕ್ಸ್ ಅಣ್ಣ ಬೇಗ ತೆಲಿಕ್ಕಿದ್ದಿಲ್ಲ ಹೇಗೆ ಬೆಲ್ಲ ದೊಡ್ಡ ಅಂತ ಹೊರ್ಕ ಎಂಜಣಿಕೆ ಹಂಗೆ ಎಂಜಾತ ಸೂಪರ್ ಈ ಮತ್ಲಾಗ ಆತಡ ಏನು ಮಾತು ನಿನ್ನ ಶೋಕ ಆಪಣ ಅಕ್ಕನ ಶೋಕ ಅಲ್ಲ ನಿನ್ನ ಶೋಕ ಆಪ್ನಿಯಾ ಸಂಶಯ ಎಂಚಾಂಡ್ ಹಾಂ ಹೆಂಗೆ ಹೇಗೇನು ನನ್ನ ವೀಡಿಯೋಕ್ಕೆ ಏನಾರು ಉಂಟಾ ಶೋಕ ಆಗ್ತದಾ ಅದ್ದುಗು ಅಬ್ಬಾ ಆಯ್ ಬಾರಿ ನೆಟ್ಟಲ್ಲಿ ಹಾಂ ಬಲಿ ಬರ್ತೀವಿ ಬಲಿ ಬಲಿ ಜೋಕಲ್ಲ ಸ್ಪೆಷಲ್ ಎಂಜಾಯ್ ಮಾಡಲಿ ತಂದು ಬಾಳ ಸೋಕು ಅಂತ ಜೋಕುಲು ಅదా ಬಾಳ ಸೋಕು ಆತುಡು ನಮ್ಮ ಪಿದೆ ಮತ್ತೆ ಇನ್ನು ಐಡ್ಲ ಶೋಕುಂಡು ಇದೆ ಎಂಚಿನ ತಿನ್ಪುನಿ ಅಗೇಟಿಲ್ಲ ಅಗೇಟೆ ಒಂದು ಬಾಳ ಸೋಕು ಆತುಡು ಕುಕ್ಕು ಹೊಡಿತು ಕುಕ್ಕು ಅದು ಮಾಡಿದ್ರೆ ಸೂಪರ್ ನಲ್ಲ ಇಡ್ಡೆ ಆಯ್ತು ಮನಸ್ಸು ಆಡ್ಕೊಳ್ಳಿ ಅದ ಖಾರ ಖಾರ ಇಡ್ಡೆ ಆಯ್ತು ಆದಿತ್ಯನ ಸ್ಪೆಷಲ್ ಚರ್ಮುರಿ ನಿಕ್ಕು ಜಾತ್ರೆ ಆದಿತ್ತು ನಾವು ಅಂಗಡಿ ಹೊಡಲಿಲ್ಲ ಅದ ಹೆಡ್ಡೆ ಅಂದ್ರಿ ಅಂಗಡಿ ಹೊಡಲಿ
ಜೋಕಲ್ಲಾನೆ ಮಕ್ಕಳ ಚಾರ್ಮುರಿ ಇಷ್ಟ ಆಗುದು ಅಂದದೆ ನೆಕ್ಸ್ಟ್ ಈ ವಂಶಿ ಸದ್ದು ಅದ್ದು 4 ದಿವಸ ಇದು ಮಾಡ್ಲಿ ನೆಕ್ಸ್ಟ್ ಟೈಮ್ ಅದನ್ನು ಹಾಕಿ ಪಾರ್ಗ ಹಾಂ ಒಂದು ಚಂಪೂರಿಗೆ ಎರಡು ಸಲ ಹೀರೋ ಫ್ರೈ ಇನ್ನು ಪಕ್ಕ ಬಿಸ್ನೆಸ್ ಮ್ಯಾನ್ 20,000 ಆಗು ಎತ್ತನೆ ಒಂದು ಚರ್ಮರಿಗೆ ಎತ್ತು 20,000 ಹೀರೋ ಫ್ರೈ ಈ ಹೋಯ್ತು ಮಲ್ಪಿ ಚರ್ಮುರಿ ರೇ 30 ರೂಪಾಯಿ ಬಂದು ಒಂದು ಅಕೌಂಟ್ಸ್ ಮೇಲೆ ಇತ್ತು ಕ್ಯಾಶ್ ಇದ್ದಾನೆ ಗುರು ಅಕೌಂಟ್ಸ್ಗೂ 30 ರೂಪಾಯಿ ಈಗ ಲಾಜ್ ಅದೇ ಮಲ್ಪೇರೆ ಯಾನಿ ಕ್ಯಾಶ್ ಬಿಲ್ ಕಟ್ಪೆ ಸರಿ ಎಂಕಲ್ನ ಇಲ್ಲದ ಅಲ್ಪ ಒಂಜಿ ಫಂಕ್ಷನ್ ಒಂದೊಂದು ಅಂಚೆ ಸೌಂಡ್ ಬಂಡ ಕಾಂಡೆ ಭಯ ಮುಟ್ಟ ಅವೇ ಇಪ್ಪುಂಡು ನಂಗೆ ನಾನು ಹೆಚ್ಚು ವಿಡಿಯೋ ಅಲ್ಪರ ಅಪ್ಜಿ ಆಗಲ್ಲ ಫುಲ್ ಸೌಂಡ್ ಸ್ಟಾರ್ಟ್ ಆಂಡು ಮೈಕ್ ದಿ ಜೋರು ಒಬ್ಬೆ ಆಡುವೇರು ಇತ್ತು ಆಲ್ರೆಡಿ ಪಾಡೊಂದುಲ್ಲೇರು ಅದೇ ಕೇಂಡ್ ಅವ್ವಿ ಅವೇ ಕಾಳೆ ಗ್ಲೂಕೋಸ್ ಅನ್ನು ಮಾರಿ 7 ಶುರುವಾತ್ರ ಕಾಂಡೆ 7 ಹಿಡ್ದು ಇದೇ ಮುಟ್ಟಲ್ಲ ಅವು ರಾತ್ರಿ ರಾತ್ರಿ 10 ಗಂಟೆ ಬಂದ 10:30 ಕರಿ ಓಕೆ ದೋಸ್ತರೇ ಇದು ನಮ್ಮ ಇನ್ನಿತ್ತ ಬ್ಲಾಗ್ ಆದಿತ್ತಂದು ಇಲ್ಲಿ ಇಂಜಿ ಬ್ಲಾಗ್ ನಾನು ಕ್ಲೋಸ್ ಮಲ್ಪ ನಾನು ಹೆಚ್ಚು ಬ್ಲಾಗ್ ಮಲ್ಪರೆ ಸೌಂಡ್ ಅತ್ತ ಅವು ಅಂಚ ಆಪುಜಿ ನೆಕ್ಸ್ಟ್ ಇಂಜಿ ನಮ್ಮ ಬ್ಲಾಗ್ ಇರ್ತಿಕ್ವಾ ಥ್ಯಾಂಕ್ ಯು ಬಾಯ್ ಮತ್ತೆ ಬಾಯ್ ಬನ್ಲಿ ಬಾಯ್ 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 ಬಾಯ್